ಎಂಕ್ ಗೋಳಿ ಬಜೆ ಓಡು ಆಲ್ಕೋಹಾಲ್ ಅಂದಾಂಡ ಖಾರದ ಚಕ್ಮ ಮೇಕ್ ಚಪ್ಪೆ ಚಕ್ಮ. ಜೋಕಾಲಿ ಜೋಕಾಲಿ ಮನವೇ ಜೋಕಾಲಿ ಜಾರು ಬಂಡಿ. ಹೆಲೋ ಎವ್ರಿ ಒನ್, ನಿವೇದಿತಾ ದಿನೇಶ್ ಲಾಗ್ಸ್ಗೆ ಮಾತೆರೆಗ್ಲ welcome. ಇನಿ ಸಂಡೇ. ಸಂಡೇ ಎಂಕಲ್ ಪಿದೈ ಪೋವೊಂದುಲ್ಲ. ಒಡೆ ಪೋವೊಂದುಲ್ಲ ಅಂದ್ ಪನ್ಪ ಆಂಡ ಇನಿ ಯಾನ್ಲ ದಿನೊಲ ರಡೇ ಜನ ಪೋವೊಂದುಲ್ಲ. ಬೊಕ್ಕ ಅಕಲ್ ದಾಯೆಗ್ ಬರೊಂದಿಜ್ಜೆರ್ ಬೊಕ್ಕ ಪನ್ಪ ಎಂಕಲ್. ಓಕೆ, ಪೋಯಿ. ಪೋಯ್ ಪೋಯ್, ರೈಟ್, ಪೋಯ್, ಬಲೆ ಬಲೆ. ಬೊಕ್ಕ ಯಾನ್ ಅಕಡೆ ಪಂಡೆ, ಅಕಲ್ ದಾಯೆಗ್ ಬರೊಂದಿಜ್ಜೆರ್ ಅಂದ್. ಅಕಲ್ ಅಕ್ಲೆಗ್ ಹುಷಾರಿಜ್ಜಿ. ಅಕ್ಲೆಗ್ ಪಪ್ಪನ ಅಕ್ಲೆಗ್ ಹುಷಾರಿಜ್ಜಿ, ಪಪ್ಪಗ್ಲ ಅಮ್ಮಗ್ಲ ಹುಷಾರಿಜ್ಜಿ. ಅಂಚಾದ್ ಅಕ್ಲು ಬರೊಂದಿಜ್ಜೆರ್. ಹುಷಾರ್ ಪಂಡ ಫೀವರ್, ರಡ್ಡ್ ಜನಕ್ಲ ಜೋರು ಫೀವರ್. ಅಂಚಾದ್ ದಾಯೆ ಪಂಡ ಮುಲ್ಪ ಇತ್ತೆ ಚಳಿಯ ಚಳಿ. ಮುಲ್ಪ ಇತ್ತೆ ಚಳಿ, ಅಂಚಾದ್ ಅಕ್ಲೆಗ್ ಹುಷಾರಿಜ್ಜಿ. ಐಡ್ದ್ ಬೊಕ್ಕ ಇನಿ ಸಂಡೇ. ಇನಿ ಮುಲ್ಪ ಪಾಯಿಂಟ್ ನೋರುಡು ಕರೆಂಟ್ ಎಲ್ಲ ಇಜ್ಜಿ ಮುಲ್ಪ. ಅಂಚ ಪೂರ ಉಲ್ಲ ಜನರೇಟರ್ ಆನ್ ಆತು. ಫುಲ್ ಡೇ ಇಜ್ಜತೆ ದಿನು, ಫುಲ್ ಡೇ ಇಜ್ಜತೆ. ಕಂಡಿಡ್ದು ಬಯ್ಯ ಮುಟ್ಟ ಇಜ್ಜಿ ಕರೆಂಟ್. ಅಂಚ ಎಂಕ್ಲೆಗಿತ್ತೆ ದಾದ ಪಂಡ ವೀಡಿಯೋ ಮನ್ಪಡತಿ. ಅಂಚಾದ್ ಎಂಕ್ಲಿತ್ತೆ ರೆಸ್ಟೋರೆಂಟ್ಗೆ ಪೋಕಾಂಡ್. ಕರೆಂಟ್ಲ ಇಜ್ಜಿ, ಇಲ್ಲಾಡ್ ಬೋರ್ಲ ಆಪುಂಡು. ಕ್ಲೈಮೇಟ್ಲ ಆತ್ ಎಡ್ಡೆ ಇಜ್ಜಿ. ಇಂಚ ಒಂಥರ ಮೂಡಿ ಮೂಡಿ ಲಕ್ಕನೆ. ಎಂಕ್ ಇಂಚ ಕ್ಲೈಮೇಟ್ ಇತ್ತಂಡ ದಾಲ ಎನರ್ಜಿ ಉಪ್ಪುಜಿ ಬಾಡಿ. ಅದೇದೇನು ಅಂಚ ಎಂಕಲೊಟ್ಟಿಗೆ ಬೆರುಳ್ಳೇರು ಅಣ್ಣೇರು. Hi everyone, welcome to another day. ಇನಿಲ ಎಂಕ್ಲೆ ರೆಸ್ಟೋರೆಂಟಿಗೆ ಪೋಂದುಲ್ಲ. ಎಂಕ್ಲೆಗ್ ಮಿನಿ ಬೋರ್ ಮಿನಿ ಆಂಡ ಪನ್ಲೆ ಕಮೆಂಟ್ ಮಂತದ್ದು. ಎಂಕ್ಲಿತ್ತೆ ಫುಡ್ ದನೆ ಲಾಗ್ ಪಾಡೋದಿಲ್ಲ ಎವ್ರಿ ಡೇ. ಓಕೆ, ಇನಿ ಒಂಜಿ ಇಟಾಲಿಯನ್ ರೆಸ್ಟೋರೆಂಟ್ ಅವು. ಬೊಕ ಅಲ್ಪ ಎಂಚ ಫುಡ್ ಪೂರ ಎಂಚ ಉಂಟು ಪಂದ್. ಇಟಾಲಿಯನ್, ಇನಿ ಇಟಾಲಿಯನ್ ಟ್ರೈ ಮಲ್ಪು. ಎಡ್ಡೆ ಆಪುಂಡು ಫುಡ್. ಪೋದು ಎಂಕ್ಲೆಗ್ ಇಕ್ಲೆಗ್ ತೊಸ್ಪಾವ, ಅಲ್ಪ ರೆಸ್ಟೋರೆಂಟ್ ತೊಸ್ಪಾವ, ಫುಡ್ಲ ತೊಸ್ಪಾವ, ಎಂಚ ಉಂಡಲ್ಲ ಪನ್ಪ. ಆಂಡ ಇಕ್ಲೆಗ್ ಆಪುಜಿ ಬರಿಯರೆಡೆಗ್. ಸೊ ಎಂಕ್ಲ ಎಂಜಾಯ್ ಆಪುಂಡು, ಇಕ್ಲೆ ತೂದು ಇಕ್ಲೆ ಎಂಜಾಯ್ ಅನ್ ಎತ್ತದಿ. ಎಂಕ್ಲೆಗ್ ಅಲ್ಪ ನಡತೊಂದು ಪೋನಾಗನೆ ಟ್ಯಾಕ್ಸಿ ತಿಕ್ಕದು. ಟ್ಯಾಕ್ಸಿ ಪತ್ತದ ಇತ್ತೆ ಪೋವೊಂದುಲ್ಲ ಅಡೆಗ್. ಅಂಚ ಅಲ್ಪ ರೀಚ್ ಆನಗ ಯಾನ್ ಇಕ್ಲೆಗ್ ತಿಕ್ಪೆ. ಓಕೆ, ಬಾಯ್. ಎಂಕ್ಲಿತ್ತ ಮೂಲು ರೆಸ್ಟೋರೆಂಟ್ಗೆ ಬೈದ. ರೆಸ್ಟೋರೆಂಟ್ ದ ಉಲಾಯಿಡ್ ಉಲ್ಲ ಎಂಕಲ್. ರೆಸ್ಟೋರೆಂಟ್ ಶೋಕುಂಡು, ಮಸ್ತ್ ಜನರು ಉಲ್ಲೆರ್ ಅಲ್ಪ ಬ್ಯಾಕ್ ಸೈಡ್. ಅಂಚ ಮಸ್ತ್ ಫಸ್ಟ್ಗೆ ಅಂಕಲ್ ಫಸ್ಟ್ಗೆ ಯಾನ್ ಕೊಂಗೋಗು ಬತ್ತದುಪ್ಪುನಾಗ ಫಸ್ಟ್ ಹೊರ ಬತ್ತಿತ್ತೆ ಇಡೆಗ್. ಐಡ್ದು ಬೊಕ್ಕ ಇತ್ತೆ ಬತ್ತೀನಿ ಯಾನ್. ಇತ್ತೆ ಫುಲ್ ಇಂಟೀರಿಯರ್ ಪೂರ ಉಲಾಯಿದ ಪೂರ ಚೇಂಜ್ ಮಂದೇರು. ಮಸ್ತ್ ಶೋಕ್ ಉಂಡು ಇತ್ತೆ ಮುಲ್ಪ. ಮೂಲೊಂದು ಸಿಸ್ಟಮ್ ಉಂಡು. ಏನಾನ ರೆಸ್ಟೋರೆಂಟ್ಗೆ ಬತ್ತನಾಂಡ ಮುಲ್ಪ ಫಸ್ಟಿಗೆ ಇಂಚ ಬಾಸ್ಕೆಟ್ ಒಂಜಿ ಬ್ರೆಡ್ ಕೊರ್ಪೇರು. ಅವು ದಾಯ ಪನ್ನಂಡ ಇತ್ತೆ ಎಂಕಲ್ ನಮ್ಮ ಮಸ್ತ್ ಪೊರ್ತು ವೆಯ್ಟ್ ಮನ್ಪುವ. ಮುಲ್ಪ ಆರ್ಡ್ರ್ ಕೊರ್ದುಪ್ಪ ಮಸ್ತ್ ಪೊರ್ತು ವೆಯ್ಟ್ ಮನ್ಪುವ. ಐಕೋಸ್ಕರ ಟೈಮ್ ಪಾಸ್ ಆಯರೆಗೋಸ್ಕರ ಒಂದು ಕೊರ್ಪೇರು. ಇಜಿನಾಂಡ ಇತ್ತೆ ಕೆಲವು ಜನ ಮಸ್ತ್ ಬಡಾದ್ ಬತ್ತುಪ್ಪೇರು. ಅಪಗ ಎಂಜ ಅನ್ಪೇರು, ಅಕ್ಲು ವೆಯ್ಟ್ ಮನ್ಪೆರೆ ಆಪುಜಿ. ಅಂಚ ಅನ್ನಾಗ ಇಂಚಿತ್ತ ಬಾಸ್ಕೆಟ್ ಪಾಡ್ದು ಕೊರ್ಪೇರು ಬ್ರೆಡ್. ಅದು ಮತ್ತೆ ಡಿಫ್ರೆಂಟ್ ಉಂಡು ಕೋಲ್ದ ಲೆಕ್ಕ ಇಂಚಿದಿಂದ. ಎಂಕ್ಲಿತ್ತೆ ಆರೆಂಜ್ ಜ್ಯೂಸ್ ಆರ್ಡರ್ ಮಂತೆ. ಒಂದು ಫ್ರೆಶ್ ಪ್ರೆಸ್ ಮಂತದ್ದು, ಕೈಟ್ ಪ್ರೆಸ್ ಮಂತದ್ದು ಮಂತ ಐಸ್ ಪೂರ ದಾಲ. ಕ್ವೀಸ್ ಕ್ವೀಸಾ? ಕ್ವೀಸ್ ಮಂತದ್ದು. ಓಕೆ. ಚಿಯರ್ಸ್. अच्छा है, ಎಡ್ಡೆ. ಅಚ್ಚೆ ತೋಡ ಪುಳಿ. ಪುಳಿ ಪುಳಿ ಉಂಟು. ಆರೆಂಜ್ ಪುಳಿ. ಓ ಬ್ರೆಡ್ ಇದೆ. ಅಗಿಲೆ. ಮುರ್ಕ ತಿನ್ಪುಡು. ಎಡ್ಡೆ ಟೇಸ್ಟ್ ಉಂಡಿಯೇ. ಎಂಕ್ ಈಜಿನ ಬ್ರೆಡ್ ಆತ ಇಷ್ಟ ಆಪುಜಿ. ಆನ ಒಂದು ಬ್ರೆಡ್ ಬಾಷು ಎಡ್ಡೆ ಉಂಡು, ಟೇಸ್ಟ್ ಉಂಡು. ಅದೇ ಕರಮ್ ಕುರುಮ್ ಅದು. ಮೂಲೆ ಮಂದಿನ ಒಂದು ದಿರೇಟ್ ಬುರ್ದಾಲ ಕಾಂದಿತ್ತು. ಅಂದ್ ಚಕ್ಕನಲ್ಲ ಜ್ಯೂಸ್. ನೀನೇಗೆ ಚಕ್ನ. ಒಂದು ನಾನ್ ಆಲ್ಕೋಹಾಲಿಕ್, ಒಂದು ಚಟ್ನಿ. ಆಲ್ಕೋಹಾಲ್ ಇತ್ತಂಡ, ಆಲ್ಕೋಹಾಲ್ ಅಂದಾಂಡ ಖಾರದ ಚಟ್ನಿ, ಮೇಕ್ ಚಪ್ಪೆ ಚಟ್ನಿ. ಇತ್ತೆ ಯಾನ್ ಜ್ಯೂಸ್ ಪರ್ಪೆ. ಚಿಯರ್ಸ್. ಫ್ರೆಶ್ ಜೈ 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 ಜೈ. ಬೇರೆ? ಟರ್ನ್ ಬಂತದ್ದು. Le beurre. ಬೇರೆ. Ok, ça va. ಎಂಕುಲು ಚಿಕನ್ ಲಸಾನಿಯಾ ಆರ್ಡರ್ ಮಂತ. ಅಂಚ ಇದು ಸ್ಟಾರ್ಟಿಂಗ್ ಸ್ಟಾರ್ಟರ್ಲ. ಬಾಕಿದಾಲ ಆರ್ಡರ್ ಮಂದಿಲ್ಲ. ಸ್ಟಾರ್ಟರ್ ಬೊಕ್ಕ ಮೇನ್ ಮೇನ್ ಉತ್ತಾನೆ ಆರ್ಡರ್ ಮಂದಿ. ಅಂಚ ಲಸಾನಿಯಾ ತಿನ್ಕ. First time lasagna Italian restaurant ತಿನ್ಪುನಿ ಯಾನ್. ನೆಕ್ ದುಂಬು ತಿಂತೆ, ನಿವೇದಿತ ಫಸ್ಟ್ ಟೈಮ್ ತಿನ್ಪುನಿ. ತೂಕ ನಿವೇದಿತಾಗ ಎಂಚ ಆಪುಂಡು, ಎಂಚ ಟೇಸ್ಟ್ ಎಂಚ ಉಂಟು. But Italian lasagna famous, lasagna Italian ದಾಯೆ ಅಕಲ್ ಮಂತಿಲ್ಲಕ್ಕ ಬೇತೆ ಏರಿಯಾಗ್ಲ ಮನ್ಪೆರ ಆಪುಜಿ. ಲಸಾನಿಯಾ ಮಸ್ತ್ ಶೋಕ್ ಮನ್ಪೇರು. ನಿಕಲ್ಲ ಓಲ್ಲ ಇಟಾಲಿಯನ್ ರೆಸ್ಟೋರೆಂಟ್ ಇತ್ತಂಡ ಫಸ್ಟ್ ಲಸಾನಿಯಾ ಟ್ರೈ ಮನ್ಪುಲೆ. ಪಿಜ್ಜಾಲ ಉಂಡು, ಇಟಾಲಿಯನ್ ಪಿಜ್ಜಾಲ ಫೇಮಸ್, ಅಂಚನೆ ಲಸಾನಿಯಾ ಮಸ್ತ್ ಫೇಮಸ್. ಓಕೆ, ಎಂಕಲ್ ತಿಂದದ್ದು ಬೊಕ್ಕ ದಿಕ್ಕು. ಉಂದೆ ಲಸಾನಿಯಾ ಲೇಯರ್ ಲೇಯರ್ ಅದು ತುಲೆ ಇಂಚನೆ ತುಲೆ ಮೀಟ್ ಬತ್ತು ಬರ್. ಸೂಪರ್. ಎಂಕ್ಲು ಆರ್ಡ್ರ್ ಮಂದಿನ ಫುಡ್ ಮಾತ ಬತ್ತಂಡು. ದಾದ ದಾದ ಮಾತ ಆರ್ಡ್ರ್ ಮಂತ ಅಂದು ಎಂಕ್ಲು ಪನ್ಪ. ಒಂದು ಬಾರ್ ಐಡ್ದು ಬೊಕ್ಕ ಫ್ರಿತ್ ಆರ್ಡ್ರ್ ಮಂತ, ಫ್ರೆಂಚ್ ಫ್ರೈಸ್. ಐಡ್ದು ಬೊಕ್ಕ ಒಂದು ಅದೇ ಒಂದು ಒಂದು ಬಸಳೆ ಅದೇ. ಮುದ್ದೆ. ಬಸಳೆದ spinach, steam spinach. ಅಂತದನ ಬಸಳೆ. ಐಡ್ದು ಬೊಕ್ಕ ಒಂದು ಬೀನ್ಸ್ ಸ್ಟೀಮ್ ಮಂದಿನ. ಅವು ಪ್ಲೇಟ್ ಕೊಡ್ಲಿದ್ದೀನಿ ಇದು ನಾವು. ಒಂದು ನಂಗೆ. ಬೊಕ್ಕ ಒಂದು ನಂಗ್ ಒಂದು ಫಿಲೆ. ಬೊಕ್ಕ ಒಂದು ಫಿಲೆ. ಅವಳ ಫಿಲೆ. ಅವು ಫಿಲೆ. ಹಾಂ, ಎನ್ನ ಯಾನ್ ಆರ್ಡ್ರ್ ಮಂದಿನ, ಯಾನ್ ಆರ್ಡ್ರ್ ಮಂದಿನ ಉಂಟತೆ. ಅತ್ತಿ ಅವು ಎಂಜ ಗೊತ್ತುಂಡು ಅವು ಮೀಟ್. ನಂಗೆ ಫುಲ್ ಒಂದು ಮಂತ್ ಕೊಡ್ತೇರು. ಒಂದು ದಾದ ತವಾ ಫ್ರೈಯಾ? ಹ್ಞೂ, ತವ ಫ್ರೈ. ಹಾಂ, ತವಾ ಫ್ರೈ ನಂಗೆ. ಹಿಡಿದು ಬೊಕ್ಕ, ಹಿಡಿದು ಬೊಕ್ಕ ಎನ್ನ ಒಂದು ಬಾರು ಫಿಲೆ. ಫಿಲೆ ಪನ್ನಡ ಐತ ಬೋನ್ ಮಾತ ದೆತ್ತದು, ಮುಳ್ಳು ಪೂರ ದೆತ್ತದು, ಮಾಸ ಮಾತ್ರ. ಐನ್ ತೂನಗ ಯಮ್ಮಿ ಯಮ್ಮಿ, ಬಾಯಿ ನೀರತ್ತು. ನನ್ನ ಲಸಾನಿಯಾ ಖಾಲಿ. ಇತ್ತೆ ಎಂಕಲ ಎಂಕಲ್ನ ಫುಡ್ಡು ಬತ್ತಂಡು, ಬತ್ತದು ಚೌಳಿಲ ಅಂಡು. ಎಂಕ್ಲು ಇತ್ತೆ ತಿನಿಯರ ಸ್ಟಾರ್ಟ್ ಮಂತಂದಿಲ್ಲ. ನಂದು. ಅದಂಡೆ. ನಿವೇದಿತಲ್ಲ ಬ್ಯಾಟಿಂಗ್ ಸ್ಟಾರ್ಟ್ ಮಂತಲ್ಲಿ. ನಂಗೆ ವಾವ್, ಲುಕಿಂಗ್ ಗುಡ್. ಇನ್ನ ನಂಗಡು ಎಲು ಉಂಟು ತುಲೆಗೆ. ಅಂದಿ. ಇದು ನಂಗೆ ಇಷ್ಟನೇ ಇಷ್ಟ ಇದೆಯಾ? ಓಕೆ, ತಿನ್ಕೊಂಡು. ತಿಂತು ಬೇತೆ ಮೀನು ಇಜ್ಜೆ ನನ್ನ ಫೇವ್ರೇಟ್. ಮತ್ತೆ ಮೀನು ಬಂಗುಡೆ ಕೊಟ್ಟರೆ. ಹಾಂ. ಅಡ್ಡನು ನುಂಗೆಲ್ಲ ಉಪ್ಪುದ ಉಪ್ಪು ನಂಗೆ ನುಂಗೆಲ್ ಮೀನು ಕಣ್ಣು. ಸಲಾದ್ ದೆತೊಂಡೆ ಸಲಾದ್ ಸಲಾದ್ ಹತ್ರ ಉಂದು ಇಂಚ ಉಂಡು ತುಲೆ ಟೇಸ್ಟ್. ನಮ್ಮ ಪದಪೆಲಕನೆ ಆತುಂಡಿ. ಸೇಮ್ ಅಂಚನೆ ಶೋಕ್ ಮನ್ಪುವೆರ್. ಒಂದು ಇಂಚ ಉಂಡು ಬೀನ್ಸ್. ಇರೆ ಬೀನ್ಸ್ ಇಷ್ಟ ಅಜ್ಜದೆ ಎಡ್ಡೆ ಎಡ್ಡೆ ಸೊತ್ತು ತೂಲ ತಿನ್ನೊಡ್ಚಿ ಒಳ್ಳೆದಾದ ಐಸ್ ಕ್ರೀಮ್ ಬೋಡ. ಹಾಂ, ಐಸ್ ಕ್ರೀಮ್ ಬೋಟ್. ಒಂದಂಜ ಒಂದು ಎಡ್ಡೆ ಆಪುನ. ಅಡ್ಡ ಆಪುಂಡು ಅಪ್ಪಣ್ಣ ಅಪ್ರೂಪ ಅಡ್ಡ. ಓಕೆ, ಬೊನಪಿತ್ತಿ. ಬೊನಪಿತ್ತಿ. ಮೆಸ್ಸಿ. ಎನ್ನ ಮನಸಾಂಡ್ ತಿನ್ನು ನಾತಿಜಿ ತಿನ್ನು ಬೂಸ್ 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 ಅರೆ. ಇರ್ತದೆ ನಾನು ಒಳ್ದಿನ ಪೂರ ಹೆಂಗೆ ಕೊಡ್ತೀನಿ ಎನ್ನ ಬಂಜಿ ಫುಲ್ ಅದು. ಯಾನು ಎನ್ನ ಬಂಜಿಗೆ ಏತು ಬೋಡು, ಎನ್ನ ಬಂಜಿ ಇಲ್ಲಿಯ ಬಂಜಿ ಅಂಚ ಅದು ಏತು ಬೋಡು ಆತು ಮಾತು ತಿಂತು ತಿನ್ನೋಡ ಮೊಳ್ಳ ಬಂಜಿ ಅಂಚ ಪೂರ ಅರೆ ಅದೇ ದಿನು. ಇಷ್ಟ ಆಯ್ತು ಫುಡ್ಡು. ಇಷ್ಟ ಅಂದು ಎಂಕ್ ಏತು ಬೋಡು ಆತ ತಿನ್ಪುನಿ ಬೊಕ ಈರೆ ಗೊತ್ತುಂಡತ್ತೆ ಎಂಕ್ ಜಾಸ್ತಿ ಅಲ್ಲ ಮೀಟಿಂಗ್ ಆಪುನು. ಪಕ್ಕ ಏತು ಪಕ್ಕ. झूठ बोलो, बार बार झूठ बोलो. ಮತ್ತೆ ಬುರಣ ಬುರಣ ಫುಲ್ ಕತ್ತೆ. ಹೋಳಿ. ಇಲ್ಲ. ಹೋದೆಂದು. ಮನಸ್ಸು ಎಡ್ಡೆ ಇತ್ತುಂಡು ಮನಸ್ಸು ಜಾಸ್ತಿ ಎಂಕ್ ಜ್ಯೂಸ್ ಇಷ್ಟ ಅದು ರಡ್ಡೆ ಸಲತ್ತ ಒಂಜಿ ಸಲತ್ತು ರಡ್ಡೆ ಸಲ. ಇಂಕ್ ಮೀನು ಪೂರ ತಿಂದಿ ಬೊಕ್ಕ ಇಂಚಿನ ದಾದನ ಬರೋಡು ಅತಿ ಜನ ಹೆಂಜ ಸ್ಪ್ರೈಟ್ ಅತಿ ಜನ ಸ್ಪ್ರೈಟ್ ಓಡು ಅಂಚ ಒಂದು ಪರ್ನಾಗ ಒಂಚೂರು ಸೆಟಲ್ ಆಪುಂಡು ಇಜ್ಜಿಂಡ ಅವು ಮೀನುದ ಟೆಪ್ಸ್ ಬಾಯಿ ಪೂರ. ಪರ್ಜಿನ ಕಕರ ಅದೇ. ಅತ್ತೆ. ಪರ್ಜಿನ ಬಿ ಪಿ ಲೋ ಆಪುನಿ. ಬಿ ಪಿ ಲೋ ಆಪುಂಡು ಪರ್ಜಿನ ಪಂಡ ಒಣಸ್ ಮಂದಿ ಬೆಕ್ಕ ದಾದ ಜ್ಯೂಸ್ ಬೋಡು ಒಂಜಿ ಸ್ಪ್ರೈಟ್ ಬೋಡು ಅದನ್ನು ಕೊಕೊ ಕೋಲ ಬೋಡು with natural juice fresh. Fresh juice ಅಂಚ ಮಧ್ಯಾಹ್ನ ನನ್ನ ಕತ್ತಲೆ ಹೊಡೆ ಹೋಗ್ತೀನಿ. ಕತ್ತಲೆ ಮೂಲೆ ಬೀಚ್. ಈ ವನಸ್ಸು ಮನ್ಪುನೆ ಒಂಜೇರು ಕಂಡು ಹಿಡಿದಾರ ಮೂಜೆ ಬರ್ತು ಒನಸ್ಸು ಉಪ್ಪೆರ ಬಲ್ಲಿ ಖಾಲಿ ಒಂಜೇ ಬರ್ತು ಉಪ್ಪು ಅಪ್ಪಗ ಅಮ್ಮನಕ್ಲೆಗ್ಲ ಈಸಿ ಆಪುಂಡು ಖಾಲಿ ಒಂಜಿ ಪೊರ್ತು ಮಂತನ ಇಜಿನ ಮೂಜಿ ಪೊರ್ತು ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಲಂಚ್ ಡಿನ್ನರ್. ಅದಕ್ಕೆ ಒಂಜೇ ಪೊರ್ತು ಗಟ್ಟಿ ಇಡುವ. ಹಾಂ, ಒಂಜೇ ಪೊರ್ತು ಗಟ್ಟಿ ಒನಸ್ ಮಂತು ಪಿದೈ ಉರ್ದತ್ತು ಪೂರ ಅಂಚನೆ ಒಂಜೇ ಪೊರ್ತು ಗಟ್ಟಿ ಒನಸ್ ಮಂತು. ಅದೆಲ್ಲ ದೇವರದಕ್ಕೆ ಸಮಾಧಾನ ಬೇರೆ ಮೂಜಿ ಮೂಜಿ ಗಂಟೆ. ಎಂಕಲ್ನ ವನಸ್ಪುರ ಅಂಡ್ ಪ್ಲೇಟ್ ತುಲೆ ಖಾಲಿ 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 ಚೂರು ಬೀನ್ಸ್ ಹೊಡಿದಂಡೆ ಖಾಲಿ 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 ಖಾಲಿ. ನಿವೇದಿತ ಫುಲ್ ಹ್ಯಾಪಿ. ಚಳಿ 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 ಯಾವನುಂಡು. ಮಸ್ತ್ ಚಳಿ. ಯಾನು ಇಡೆ ಬತ್ತದ 5 ವರ್ಷ ಅಂಡು 5 ವರ್ಷದ ಫಸ್ಟ್ ಟೈಮ್ ಈತ ಚಳಿ. ಇಲ್ಲ ಬೀಚ್ ಪೂರ ಬೀಚ್ ಸೈಡ್ ಪೂರ ಮೈಂದ್ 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 ಉಂಡು. ಚಳಿ ಪನ್ನಂಡ ಏತು ಪನ್ನಂಡಪ್ಪ ಎಂಕ್ ಶೀತ ಇತ್ತು ಕೋಡೆ ಆಂಡಲ ಇನಿ ಏನು ಜ್ಯೂಸ್ ಪಡ್ತೆ. ಮೂಲೆ ಬೀಚ್ ತಲೆ ಬೀಚ್ ನಿಮ್ಮ ರೆಸ್ಟೋರೆಂಟ್. ಭಯಂಕರ ಚಳಿ. I'ma make you mine tonight. Pulling your hair, baby. I feel you breathing on me, on you. ಕರತೊಂದುಲ್ಲ ನಿವೇದಿತ. ಸೂಪರ್ ಉಂಟು. ನಿಂಗೆ ಮಸ್ತ್ ಇಷ್ಟ ಜೋಕಾಲಿ ಅಂಚನೆ ಗೊಬ್ಬೊಂದು ಗಂಧ ಜೋಕಾಲಿ. ಅಂದೆ ವಾಕಿಂಗ್ ಮನ್ಮುನ ಇಷ್ಟ ಇದ್ದ ಅದೇ. ಇಂಥ ಕುಲೋಂದು ದಾದನ ಮನ್ಕೊಂಡಿತ್ತು ನನಗೆ ಇಷ್ಟ. ಹೇಗೆ ವಾಕಿಂಗ್ ಮನ್ಮುನ ಇಷ್ಟ ಇತ್ತು. ವಾಕಿಂಗ್ ಅಂತ ಇಷ್ಟ ಇಷ್ಟ I hate. Super. ಜೋಕಾಲಿ ಜೋಕಾಲಿ ಮನವೇ ಜೋಕಾಲಿ. Toy Story. Bo Peep is chasing me. Woody, let me be a fantasy. ಎಂಕಲಿತ್ತ ಜೋಕುಲ್ನ ಗೊಪ್ಪುನ ಒಂಜಿ ಎಲ್ಯ ಪಾರ್ಕ್ ಉಲ್ಲ ಅವೇ ರೆಸ್ಟೋರೆಂಟ್ ದ ಸೈಡ್ ಅಂಚ ಯಾನ್ಲ ಜೋಕುಲಾತ ಯಾನ್ಲ ಗೊಪ್ಪಿ. I don't think I can let you go. I don't think I can let you go. Bet you love me before I ಜಾರು ಬಂಡಿ. Me before I. Tell me what you want. Tell me what. ಮೂಲೊಂಜಿ ಜೋಕುಲ್ನ ಗೊಬ್ಬುನ ಉಂಟು. ದಾದೆ ಬೋಡನ್ನ ಇರೆಗ್? ಮಸಾಲೆ ದೋಸೆ ವಡೆ, ತುಪ್ಪ ದೋಸೆ? ಎಂಗ ಗೋಳಿ ವೆಜ್ ಓಡು. ಗೋಳಿ ವೆಜ್ ಉಂಡೆ ಎಡ. ಗೋಳಿ ಬಜೆ ಅಂಡ ಇಜ್ಜಿ. ಒಗಂಜಂಡು. ಸ್ವಲ್ಪ ಎಂಕಲ್ನ ರಪ್ಪ ರಪ್ಪ ಪಾನಿಪುರಿ, ಮಸಾಲೆ ಪುರಿ, ಬೇಲ್ಪುರಿ, ಐದು ಬೊಕ್ಕ ಬನ್ಸ್ ಉಂಡು. ಬನ್ಸ್ ಎನ್ನ ಫೇವ್ರೇಟ್. ಅಂಚದು ಬನ್ಸ್ ಮನ್ಪ ಎಂಕಲು ಬೊಕ್ಕದಲ್ಲ ಇಜ್ಜಿ. ಇತ್ತೆ ಮಧ್ಯಾಹ್ನದ ವನಸ್ಪುರ ವನಸ್ತ ಟೈಮ್ ಇಂಜಿ ಕಲಿ ಉಂಡೆ. ಕಲಿಜ್ಜಿ, ತೆಲಿ ಉಂಡಾವೆ ಕಾದೆ ಅರ್ಕಂಜಿದ ಐದಿನ ಅರ್ಕಂಜಿ ಉಂಡಾವೆ. ಆವು ಓಲ. ಒಂಚೂರು ಅಮಲಾಂಡೆ. ತುಲೆ ಎನ್ನ ಶೋಕೊಂಡೆ ತುಲೆ ಯಾನು ಸ್ಟ್ರೈಟ್ ಉಂತಲಿ. ಮಸ್ತ್ ಶೋಕ್ ಉಂಡವೆ. ಯಾನು ಸ್ಟ್ರೈಟ್ ಉಂತಲಿ. ಜೋಕುಲ್ನ ಮನೆ ಆಟ. ಮೂಲೊಂಜಿ ಕನ ಕನ ಕಿಂಡಿಲ. ಚಳಿ ಆಂಡಲ ಬೀಚ್ ಇಡು ಜನದಲ್ಲಿ ಕಂಡವಟ ಜನ. ಎಂಕಲ್ನ ವನಸ್ ಮಸ್ತಿ ಪೂರ ಅಂಡ್ ಇತ್ತೆ ಎಂಕಲ ಪಿದಾಡ್ನು ಏನು. ಓಕೆ, ಒಂಚೂರು ಬೀಚ್ ಸೈಡ್ ಒಂಚೂರು ಅಡ್ಡ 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 ಹೊಡೆದೊಡ್ಡ ಹೋಗಿ ಬೊಕ್ಕ ಸೀದಾ ಮರಳಿ ಗುಡಿಗೆ. ಬೀಚ್ ಇಡೀ ಜಾತ್ರೆ. ಜಾತ್ರೆನೆ. ಕಂಡವಟ ಜನ ಉಂಟು. ಮಸ್ತ್ ಜನ ಉಲ್ಲೆರ್. ಇನ್ನು ಕರೆಂಟ್ ಇಜ್ಜಿ ಬಂದು ಪೂರ ಇಲ್ಲಲ್ದು ಬಿದಾರ್ದು ಬಿದಾಯಿ ಬೈತಾರೆ. ಅಂಚ ಎಂಕಲ್ ಅಲ್ಪ ಬೀಚ್ ಸೈಡ್ ಇರ್ದು ಅಲ್ಪ ಮಸ್ತ್ ರಶ್ ಎಲ್ಲ ಇತ್ತಂದು. ಬೊಕ್ಕ ಕೋಲ್ಡ್ ಅಲ್ಲ ಮಸ್ತ್. ಬೊಕ್ಕ ಎಂಕ್ ಕೋಲ್ಡ್ ಎಲ್ಲ ಆಗ್ತದೆ ಆಂಡಲ ಪಿದಾಯಿ ಪೋಪುನೇನು ಬುಡ್ಪುಜಿ ಎಂಕಲ್. ಅಂಚ ಅಲ್ಪದ್ದು ಸೀದಾ ಓಲ್ ಪೋಪುನಿಂದ ನಾಗ ಒಂಜಿ ಒಂಜಿ ಒಂದು ಒಂದು ಪರ್ಕ ಅದಂಡು ಎಂಚಿನ ಕ್ಯಾಪೆಚಿನೋ. ಕಾಫಿ ಕ್ಯಾಪೆಚಿನೋ ಯಾ ಪರ್ಪುಜಿ. ಇತ್ತೆ ಎಂಕೊಂದು ಪರ್ತು ಅಭ್ಯಾಸ. ಅಂಚಾದ್ ಸೀದಾ ಅಡೆ ಬತ್ತ. ಎಂಚಿನ ಪೇದ ಸುಕ್ರೆ, ಪೇದಿ ಸುಕ್ರೆ. ಅವು ಲಾಸ್ಟ್ ಟೈಮ್ ಎಂಕ್ಲ ವೀಡಿಯೋ ಮಂತಿತ್ತ ಮುಲ್ಪದ. ಏನಾನ ತೂದಿಜ್ಜಿಂದ ತೂದಿಜ್ಜಿನ ಮಿನಿ ತೂಲೆ. ಎಂಕಲ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪ. ಬೊಕ ಎಂಕಲ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು, ಬೊಕ ಎಂಕಲ್ನ ಫೇಸ್ಬುಕ್ ಪೇಜ್ ಉಂಡು. ಮಾತೆಲ್ಲ ಫಾಲೋ ಮನ್ಪುಲೆ. ಬೊಕ್ಕ ಇನ್ನಿತ್ತ ಲಾಗ್ ಎಂಕಲ್ನ ಇಕ್ಲೆಗ್ ಇಷ್ಟ ಅಂದ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ಲಾಗ್ ಸಿಕ್ಕುವ. ಅಡೆ ಮುಟ್ಟ ಬಾಯ್ ಬಾಯ್. ಕ್ಯಾಮರಾಮ್ಯಾನ್ ನಿವೇದಿತನೊಟ್ಟಿಗೆ ದಿನೇಶ್ ನೇತ್ರಕೆರೆ. ಎಂಕಲ್ಲ ಕ್ಯಾಪಚಿನೋ ಎಂಕ್ಲೆಗ್ ಪಾಟ್ ಹಿಡ್ಕೊಡ್ತೀವಿ. ಪಾಠ ಕೊಡ್ತೇವೆ. ಓಕೆ. ಸ್ವಾದಿಷ್ಟ ಸ್ಮೆಲ್ ಬರೋದು. ಬೆಚ್ಚ ಬೆಚ್ಚ ಚಳಿ. ಫಸ್ಟ್ ಟೈಮ್ ಈತ್ ಚಳಿ ಯಾಪಲ ಚಳಿ ಇಜ್ಜಿ. ಮಸ್ತ್ ಚಳಿ ಎಂಕಂತ. ಮೂಲು ಈತ್ ಚಳಿಲೇ ಇಜ್ಜಿ ಪಕ್ಕ. ಈ ಸರಿ ಬರ್ಸಲ ಇಜ್ಜಿ. ಫಸ್ಟ್ ಟೈಮ್ ಯಾನ್ ಬರ್ತದೆ 5 year and 5 year first time ಇಂಚ ಚಳಿ. ಬ್ಯಾಂಗ್ಳೂರ್ ಎಂಚ ಡೇ ಟೈಮ್ ಚಳಿ ಇಪ್ಪುನ ಅಂಚ. ಏ ಮಂಚನೆ ಉಂಟು ನನ್ನ ಮೂಲ ಜಾಕೆಟ್ ಪಾಡ. ಅಂಚ ಉಂಡು. First time ಇತ್ತು. Okay. ಭೂಕಂಪ ಆಪುನ ಅದೇ. ವೆದರ್ ಪೂರ ಮಾತುದೆಗ್ಲ ಚೇಂಜ್ ಆಗ್ತದೆ. ಸರಿ ಕುಡ್ಲಾಡ್ಲ ಎಟ್ಟೆ ಬರ್ಸವಾಯ್ತುಂಡು. ಅಂಚ. ಅಂಚ ಮೂಲು ಚಳಿ ಜಾಸ್ತಿ. ಮೂಲು ಬರ್ಸ ಇಜ್ಜಂಡ್ ಈ ಸರಿ. ಈ ಸರಿ ತೆಡ್ಲು ಇಜ್ಜಿ, ಬರ್ಸ ಇಜ್ಜಿ. ಮೂಲು ತೆಡ್ಲು ಬತ್ತಂಡ ಕಂಡೋಟೆ ಮಲ್ಲ ತೆಡ್ಲು ಬರೋದಿತ್ತಂಡೆ. ಅಂಚ ಈ ಸರಿ ತೆಡ್ಲು ಇಜ್ಜಿ. Okay. Okay. Bye. Bye bye.